ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚೆಲ್ಲರು ಹುಷಾರಿಲ್ಲರಿ. ಇನಿಯಾನು ಕುಕ್ಕಿಂಗ್ ಪುರ ದಾಲ ಮಲ್ಪರ ಪನ ಕುಕ್ಕಿಂಗ್ ಮಲ್ತದೆ. ಆ್ಯಂಡ್ ಒಂದು ನಾರ್ಮಲ್ ಆ್ಯಪಲ್ ಆ್ಯಂಡ್ ಚಿಕನ್ ಕರಿ ಮಲ್ತದಿನ ರೆಸಿಪಿಯನ್ನು ಚಾನಲ್ ಡುಂಡು ನಿಕುಲು ತೂಲೆ ಚಿಕನ್ ಕರಿ ರೆಸಿಪಿಂದು ಪಾರ್ದುಪ್ಪೇನು ತೂಲೆ ಏರೆಗ್ಲ ಮೀನಿ ಬೋಡಿತ್ತುಂಡ. ಓಕೆ, ಇನಿ ಖಾಲಿ ಒಂಜಿ ಚೂರು ಲಾಗ್ ಮಲ್ತೋಂದುಲ್ಲೆ ಚುಚೂರು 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 ದಾಲ ತೀರುಜಿ ಕೋರಿ ಕಜಿಪು ಮಲ್ತದು ಸಾಕು ಸಾಕಂಡು ರಡ್ಡ ಉಂಡುದು ಪುರ ಬರ್ಕ. ಓಕೆ ಇಂಚ ಟಂಟೆ ಇಲ್ಲಿ ಹೋಟೆಲ್ದ ಬನ್ಸ್ ತಿಳ್ತಂದುಂಡು. ಹೋಟೆಲ್ದ ಬನ್ಸ್ ಕಲ್ಲ ಬಂದ ಕಲ್ಲ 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 ಏನಕ್ಕೊಂಡು ಹೋದ ಕಲ್ಲ, ಎಲ್ಲಿ ಹೋದ ಕಲ್ಲ, ಓಡಿ ಹೋದ ಕಲ್ಲ, ಇಲ್ಲಿ ಹೋದ ಕಲ್ಲ, ಕಾಣುವುದಿಲ್ಲ ಕಲ್ಲ, ಎಲ್ಲಿ ಹೋದ ಕಲ್ಲ, ಇಲ್ಲಿದ್ದಾರೆ ಕಲ್ಲ. ಇಲ್ಲಿದ್ದಾನೆ ಕಲ್ಲ. ಏನ ಇಟ್ಕೊಂಡಿದ್ದಾನೆ ಚಾಕ್ಲೇಟ್ ಡಬ್ಬ. ಚಾಕ್ಲೇಟ್ ಕಂಡು ಕಾಂಡಿ ಹಿಡ್ತೀನಿ ಚವೆಣ್ಣೆ ತಿನ್. ಸಾಕಾಂಡು ಸಾಕಾದು ಪೋಂಡು ಅಂತ ಗುಡ್ಡೆಗೆ ಪುರ ಪೋದು ಅಂತ ಕಣಕ್ಕೆ ಪುರ ಕಂತೀನಿ. ಮೇಕೈ ಫುಲ್ ಬೇನೆ ಕಣಕ್ಕನು ತೋಚ ಪೈರಾಯ್ಜಿ ನನಾರ ಫುಲ್ ಕಾಡ್ದನೇ ಅಣ್ಣಿಕ್ಲಿಗೆ ಲಾಗ್ ಮುದ್ದೆಪ್ಪೆ ಟೈಮ್ ಬೈದು ಜೈಕ್ ಒಂಜಿ ಟೈಮು ಬರ್ಪುಂಡು. ಇನಿಯಾನು ಅಂತೆ ಪೋದು ಅಂತೆ ಎಲ್ಲದೊಂದು ಪೂರ ಬೇಳೆ ಪೂರ ಅದು ಪಿದೈ ಪೂರ ಪೋದು ಗುಡ್ಡೆ ಪೋದು ಕಣಕ್ಕು ಈತು ಕಂತೀನಿ ಅವೇನಿ ಆಂಡ ಎಲ್ಲಂಜಿದೆಲ್ಲ ಆಗಿಡ್ತು ಚಪ್ಪವೆ ಎಲ್ಲ ಆಪುಜಿ ಎಲ್ಲ ಬೇತೆ ಸ್ಪೆಷಲ್ ಮಲ್ತೊಂದಿಲ್ಲ ಇಂಚ. ನಿಕ್ಲೆಗೆ ಇಷ್ಟಾಂಡೆ ಈ ವಿಡಿಯೋ ಇಷ್ಟ ಅಂಡ ಒಂದು ಲೈಕ್ ಬರಲಿ, ಬೊಕ್ಕಲ ಇಷ್ಟ ಅಂಡ ವಿಡಿಯೋನ ಶೇರ್ ಮಲ್ಪಲಿ, ಬೊಕ್ಕಲ ಇಷ್ಟ ಅಂಡ ನಿಕ್ಲೆದಲ್ಲ ಮಿನಿ ಪಾತ್ರ ಕಮೆಂಟ್ ಮಲ್ಪಲಿ. ಓಕೆ.
ಓಕೆ ಇಂಚೆನ ಮೊಕ್ಕೆಪ್ಪಡು ಬಾಯ್ ಟೇಕ್ ಕೇರ್ ಟಾಟಾ.